ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಏನು ಚೊಲ್ಲರು ಮಾತಿರಲಿ, ನಾನು ಹುಷಾರಿಲ್ಲ. ಅಂದರೆ ಪೇರುಳು ಪೂರ ತೂಲೆ ಹೇತುನ್ನೊಂದು ಐಕ್ ಬಾಟಲ್ ಕಟ್ಟದೇರು ಪುಪ್ಪ ಅದೇ ಗೊತ್ತುನೆ ಬಾವಲಿ ತಿನ್ಪುಂಡು ಐಕ್ ಒಂಜಿ ಬೂರುಂಡು ಹೆಂಗೆ ಪೆಜ್ಜರ ಬಂಡೇರು ಅದೇ ಪರ್ನಿಂಡು ಆಂಡ ನೆತ್ತ ಉಲೈಲ ಪೋದು ತಿಂತೇನೆಂದು ಪಂಡ ಅಂದೆ ಹಾಲೊಂದು ಪೇರುಳು ಹಾಲು ಏನು ಕೋಡೆ ತಾರೈ ಪೆಜ್ಜಿ ತಿತ್ತೈತೆ ಐನು ಪುಪ್ಪ ಕೊಣತದೇರು ಬೊಲ್ಪೊಲ್ಪುಗೆ ಗಾಡಿಡು ಪಿಲೆ ಗಾಡಿ ತಿಂಟಾಂಡು ನಾನೇನು ತುಂಬೊಂದು ಬರಡು ಗಾಡಿ ಆಂಡು ಸುಲಾಭ ಹೋಯ್ತು ಹತ್ತನಾಂಡು ಚ ಒಂದು ಕೋಡೆ ಯಾನು ಪೆಚ್ಚಿತ್ತನೆ ಕೋಡೆ ಯಾನು ಪೆಚ್ಚಿತ್ತನೆ ಇಂಕಲ್ ಅವಳು ಇಲ್ಲಿ ಬರತ್ತಿಲ್ಲ ಅದು ಅಂತದ್ದು ಸ್ವಲ್ಪ ಹೋದು ಕೊಣತದೆ ಗೊತ್ತೇ ಇಚ್ಚಿ ಚಾ ಪರ್ಪೇನೆ ಪೊರ್ತಾಂಡು ಪೊರ್ತ ಆತಿಜಿ ಎಲ್ಲ ರೈನೈತೆ ಚಾ ಇಂಕಲ್ನ ಮ್ಯಾಗಿ ನಿದ್ರೇಶ್ವರಿ ಜಪ್ಪು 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 ಜಾಲಿ ಗರ್ಲ್ ಜಾಲಿ ಗರ್ಲ್. ಅಮ್ಮ ಮಾಡಿದ ಬಿಸಿ ಬಿಸಿ ಪಲಾವ್ ಸವಿಯಲು ಸಿದ್ಧ. ನನ್ನ ಚಾ ಪರ್ದು 7:45 ಎನ್ಮಾರಿಕ್ ಅಂಗಡಿಗೆ ಪಿದಾಡ್ನ ಅಂಗಡಿದು ಬ್ಲಾಗ್ನ ಕಂಟಿನ್ಯೂ ಮಾಡ್ತೇವೆ. ಬಾಯ್. ಏನು ಮರಂಡು ಅವು ಗಡಿಯಾರ 5 ನಿಮಿಷ ಎದುರುಂಡು ಏನಿತ್ತ ಪಿದಾಡ್ನೆ 5 ನಿಮಿಷ ಎದುರು ಗೊತ್ತುಂಡೆ ದೂರ ಮಾತ ಪಾರಿತ್ತಂಡ 5 ನಿಮಿಷ ದುಂಬೆ ಪೋಡು 5 ನಿಮಿಷ ಎದುರು ದಿತ್ತೇನೆ ಅವು ಮಾತ್ರ ಎಲ್ಲ ಗೊತ್ತುಂಡು 5 ನಿಮಿಷ ಎದುರುಂಡು 5 ನಿಮಿಷ ಕರೀದೆ ಪೋಪುನೆ ಓ ಪಾಡೆ ಆಯ್ತಾ ಗೊತ್ತುಂಡೆ ಇಂದು ಸ್ಕೂಟರ್ ಚಾರ್ಜಿಗೆ ದಿತ್ತೆ ಒಂದಿಕ್ಕಿಗೂ ಪ್ಯಾರುಂಡು ಅಂಚೆ ನಡತೊಂದೆ ಪೋಂದುಲ್ಲೆ ಚಾರ್ಜ್ ಆವೊಂದುಂಡು ಚಾರ್ಜ್ ಆನಾಗ ಏಪಲ ಕೀ ಆನ್ ಮಾಡ್ತಾರೆ ಬಲ್ಲಿಗೆ ನೋಡೋರು ಏನು ಆನ್ ಮಾಡ್ತಿದ್ದೆ ಪಪ್ಪ ನಿರ್ತಾರೆ ಕೀ ಆನ್ ಮಾಡ್ತಾರೆ ಬಲ್ಲಿ ನೆಟ್ ತೋಜ ಉಂಡು ಚಾರ್ಜರ್ ತೋಜ ಉಂಡು 80% ಚಾರ್ಜ್ ಆತನಂದು 75% ಆತಂದು ಒಂದು ಸ್ಟ್ಯಾಂಡ್ ಹೊಸತ್ತಂದೆ ಪಪ್ಪ ಅಂಚೆನೆ ವಾಲೊಂಜಿ ಹೊಸ ಹೊಸ ಪ್ರಾಜೆಕ್ಟನ್ನು ಪೂರ ಮಂತೋದಿಪ್ಪೇರು ಅವು ಚಾರ್ಜರ್ದ ಸ್ಟ್ಯಾಂಡ್ ಉಂಡತ್ತೆ ಅವು ಹೊಸತ್ತು ಫುಲ್ ಅದನ್ನೇ ತಪ್ಪಿದ್ದಾನೆ ಅಂಗಡಿಗೆ ನಡ್ತೊಂದೆ ಪೋಪೆ ಚಾರ್ಜ್ ಆವಡು ಫುಲ್ ಅರ್ಜೆಂಟ್ ಬ್ಯಾರಿತ್ತನಾಗ ಚಾರ್ಜ್ ಈಜಿಂದ ಪ್ರಾಬ್ಲಮ್ ಆಗ್ತದೆ ಇಕ್ಕಳೊಂಜಿ ಕೇಳಿ ಇರ್ತೀನಿ ಅದಾಯ್ತು ಗೊತ್ತೇ ವ್ಲಾಗ್ ಇಡುಪುರ ಎನ್ನ ವ್ಲಾಗ್ ನಿಕಲ್ ತೂಪರತ್ತೆ ವಾಯ್ಸ್ ಕರೆಕ್ಟ್ ಕ್ಲಾರಿಟಿ ಇಪ್ಪುಂಡ ವಾಯ್ಸ್ ಪಂಡ ವಾಯ್ಸ್ ಜೋರಿಪ್ಪುಂಡ ಮೆಲ್ಲೆ ಇಪ್ಪುಂಡ ಕ್ಲಾರಿಟಿ ಉಂಡ ಅಂತ ಕಮೆಂಟ್ ಮಾಡ್ತಿದ್ದು ಪಲ್ಲೆ ಮೈಕ್ ಯೂಸ್ ಮಾಡ್ಕೊಡ ಬರ್ಚ ಅಂತ ವಾಯ್ಸ್ ಕ್ಲಾರಿಟಿ ಇಜ್ಜಿನ ಅಂಡ ಪೊಸತ್ತು ಮೈಕ್ ಅದು ಎಪ್ಪಡತ್ತೆ ಕೇಬಲ್ದ ಮೈಕ್ ಉಂಡು ಅವು ನೆಕ್ ಕನೆಕ್ಟ್ ಆಪಿಜಿ ಬ್ಲೂಟೂತ್ ದಮ್ಮಿಗೆ ಎಪ್ಪಡತ್ತೆ ವಾಯ್ಸ್ ಕ್ಲಾರಿಟಿ ಉಂಡ ಅಂತ ಕಮೆಂಟ್ ಮಾಡ್ತಿದ್ದು ಪಲ್ಲೆ ಏನಿತ್ತೆ ನಾ ಡ್ರೆಸ್ದ ಅಂಗಡಿಗೆ ಬತ್ತೆ ಯಾನಿಕ್ಕೆಲ್ಲ ಕೋಡೆ ಬಂದಿತ್ತೈತೆ ಡ್ರೆಸ್ ಪೂರ ಮಡಿಪೇರು ಉಂಡು ಕೋಡೆದ ಬ್ಲಾಗ್ಡ್ ಅಂಚ ಮಡಿಪೇರು ಪೋನಾಗ ಪಪ್ಪಲ್ ಎತ್ತೇರು ಅಂಕಲ್ನ ಗ್ರೋಸರಿ ಅಂಗಡಿ ಜನ ಎತ್ತೇರು ಕೆಲಸ ಎತ್ತಂಡು ಅಂಚ ಅಡೆ ಪೋಯಿನೆ ಮೂಲು ಮಡಿಪೇರೆ ಮಡಿಪುನ ಬೇಲೆ ಬಾಕಿ ಹಂಡು ನಾನು ಮಡಿತದಿರೋಡತ್ತೆ ಸೊ నేను ಮಾತ್ರ ಮಡಿತದಿ ಅನ್ನಿಕ್ಲಿಗೆ ಬುಕ್ಕಣೆ ತಿಕ್ಕುವೆ ಬಾಯ್. ಯಾನಿತ್ತ ಪಿದಾಡ್ನೆ ದೂರ ಗೊತ್ತುಂಡು ಪುತ್ತೂರಿಗೂ ಫಸ್ಟ್ ವಿಟ್ಲಾಡು ಅಂತ ಕೆಲಸ ಉಂಡು ಬ್ಯಾಂಕಿಗೆ ಬರುಂಡು ಬ್ಯಾಂಕಿಗೆ ಹೋದು ಅಲ್ತಿರದು ಪುತ್ತೂರಿಗೂ ತಯಾಗ ಯಾನಿಕಲ್ಡ ಪುತ್ತೂರುಡೆ ಪನ್ಪೆ ಇತ್ತ ಪಿದಾಡ್ನೆ ಬಲ್ಲೆ ಪೋಯ್ ವಿಟ್ಲದ ಬೇ ಲ್ಯಾಂಡ್ ನಾನು ಪುತ್ತೂರಿಗೂ ಪಿದಾಡ್ನೆ ಪೋಯ್ ಬಲೆ ಎನ್ನ ಒಂಜಿ ಬೇ ಲ್ಯಾಂಡ್ ನಾನೊಂಜಿ ಬೇಲೆ ದಾಯ್ತ ಗೊತ್ತುಂಡೆ ಎಂಕ್ಲ ಸ್ಕೂಟರ್ ಚೂರು ರಿಪೇರ್ ಉಂಡು ದಾಯ್ತಾತನೆ ನಿಕ್ಲೆ ಗೊತ್ತಿಪ್ಪು ಯಾನು ಮುರಣಿ ಪಂದಿತ್ತೆ ಆ ಬ್ರೇಕ್ ಪತ್ತದ ಬುರಿ ಇರುತ್ತೆ ಆಕ್ಸಿಡೆಂಟ್ ಆಗಿರ್ತೇನೆ ಬುದ್ಧ ಇರುತ್ತೆ ಅಂದ್ರೆ ಐಟ್ ಬ್ರೇಕ್ ಪತ್ತನ ಫೋರ್ಸ್ ಉಂಡತೆ ಇಂದುಲ ರಡ್ ಬ್ರೇಕ್ ಎಲ್ಲ ಒಟ್ಟಿಗೆ ಬತ್ತೀನೆ ಮುರಣಿ ನಿಕಲ್ಟ ಪಂದಿತ್ತೇನೆ ದಾಯ್ತೆಗೆ ಅಂಚ ಮಂತದನೆ ದಾಯ್ತಾಯಿನೆ ಅಂದ್ರೆ ಅಂಚ ಬ್ರೇಕ್ ತಿಕ್ಕೊಂದಿಜ್ಜಿತ್ತೆ ಏನಂದ್ರೆ ರಿಪೇರಿ ಮನ್ಪಾರ ಬರ್ತಾನೆ ಇತ್ತೆ ಶೋರೂಮ್ ಮುಂದೆ ಪೂರ ಎಲೆಕ್ಟ್ರಿಕ್ ಅಂದ್ರೆ ಒಂದು ಎಲೆಕ್ಟ್ರಿಕ್ ಇಂದುಲ ಒಂದು ಗಾಡಿ ಎಲೆಕ್ಟ್ರಿಕ್ ಗಾಡಿ ಎಲೆಕ್ಟ್ರಿಕ್ ಬ್ಯಾಟ್ರಿ ಅದೇ ಒಂದು ಬ್ಯಾಟ್ರಿ ಎಡ್ಡ ತೆಲುಕ್ಕು ಹಾರ್ಡ್ ವರ್ಕ್ ಬಂಡ ಅವೇ ಕೂಲೆಗೆ ಅರೇನ್ ತೂನಕ ನಲ್ಲದೈತಲ್ಲ ಒಂಜಿ ಅಚೀವ್ಮೆಂಟ್ ಒಂಜಿ ಮೋಟಿವೇಶನ್ ತಿಕ್ಕೊಂಡು ಯಾನಿತ್ತೆ ಆ ಸರ್ವಿಸ್ದಲ್ಲಿ ತಿರ್ದು ಪಿದಾಡಿಯ ಸ್ಕೂಟರ್ ರಿಪೇರಿ ಪಂಡತೆ ವಾಪುಜಿನಿ ಎಲ್ಲದಿಂದ ಎಲ್ಲಂಜಿ ಕೊರ್ಪೇರಿಗೆ ಯಾನ ಪಿದಾಡಿಯ ಎಲ್ಲದಾಯ್ತಾ ತಿಂಕ ಅಂಗಡಿಗೆ ಒಂತ ಸಾಮಾನು ಅವಡು ನನ್ನ ಅವಡು ಇದು ದೆತ್ತೊಂಡೆ ನನ್ನೆಲ್ಲ ಸಾಮಾನು ಅವಡು ಐದು ದೆತ್ತೊಂದು ಯಾನು ಇಲ್ಲಡೆ ಪಿದಾಡ್ನೆ ಇಲ್ಲ ತಿಕ್ಕ ಬೈ ಬೇಲೆ ಪೂರ ಅಂಡು ಪುತ್ತೂರುಗ ಇತ್ತಾನು ಒಣಸಿಗೆ ಬತ್ತೆ ಗಂಟೆ ರಡ್ಡ ಲೇಟ್ ಆಗ ಐಸ್ ಕ್ರೀಮ್ ತೂನಾಗ ತಿನ್ಕ ಅಂದಾಪುಂಡು ಶೀತ ಬೊಡ್ಸಿ ಒಣಸ್ ಆರ್ಡ್ ಮಂತೆ ಒಣಸ್ ಬತ್ತನಂದೆ ಪೂರ ಐಟಮ್ ಉಂಡು ನಾನೊಂದು ಸ್ಪೆಷಲ್ ಉಂಡು ಐಕ ನೂತ್ತ 10 ಸ್ಪೆಷಲ್ ಬುರ್ಚಿನಂಡೆ ಯಾನು ಸ್ಪೆಷಲ್ ಬುರ್ಚಿನಂಡೆ
ನೆಟ್ಟೆ ಫುಲ್ ಉಂಡು ಅಂದೆ ಕಮ್ಮಿದ ಐಸ್ ಕ್ರೀಮ್ ಮೊಸರು ಲೈಕ್ ಶುಗರ್ ಪಂಡ ಐಸ್ ಕ್ರೀಮ್ ದಲಕ್ಕನೆ ಹಾಪುಂಡು ಎಡ್ಡೆಲ್ಲ ಹಾಪುಂಡು ತಿನಿಯರೆ ನಾನು ಎತ್ತೆ ಓ ಸ್ಕೂಟ್ರ ವಾಪುಜಿ ಎನಿಕಾಯ್ಜಿ ಯಾನ್ ಬತ್ತೈತೆ ಇಲ್ಲಡೆ ಅಮ್ಮ ಬತ್ತದೇರು ಅಂಗಡಿಗೆ ಪೊಣಸು ಗೊತ್ತೇರು ಅಂದ್ರೆ ಪ್ಯೂರ್ ದೀಪದೆಣ್ಣೆ ಕೊಣತ್ತೇನೆ ಒರಿಜಿನಲ್ ಅದೇ 8 ಲೀಟರ್ದ ಅಂದು ಪಂಡ ಅರ್ಧ ಲೀಟರ್ದ 190 rupees ಒರಿಜಿನಲ್ ಯಾನ್ ಡ್ರೆಸ್ದ ಅಂಗಡಿದಲ್ಲೇ ಬರ್ಪೆಂಟೆ ಯಾನಿತ್ತೆಂಕ್ಲ ಡ್ರೆಸ್ದ ಅಂಗಡಿಗೆ ಬರ್ತೆ ಯಾನೆ ಕಡೆ ಬೈಯಾಡು ಬರ್ಪೆ ಅಂತ ಪಂಡದುಂಡತೆ ಅವಳೆ ಬಾಕಿಯೇ ಜನ ಇತ್ತೀರ ಅಂಚ ಅವಳು ಬಾಕಿಯೇನೆ ಫುಲ್ ಬಾಕಿ ಈತ್ ನೆಟಲ್ಲ ಏಲ ರ್ಯಾಂಡ್ ನನ್ನ ಮೀತಿಜಿ ನನ್ನ ಮೀಯೊಡತಿ ಇಲ್ಲಡೆ ಪೋದು ನನ್ನ ಅಂಗಡಿ ಬಾಕ್ಲು ಮಂತದ್ ಬಾಕ್ಲು ಪಾಡ್ದು ಇಲ್ಲಡೆಗೆ ಪೋಪುನೇನು ಎಂಕ್ ಬೋಣಿಲಾಂಡ್ 150 ರೂಪಾಯಿದ ಡ್ರೆಸ್ ಸೇಲಾಂಡ್ ಬುಕ್ಕದಾಯ್ತ ಅಂದು ಪಂಡ ಯಾನಿನ ಪುತ್ತೂರ್ಗೆ ಪೋದಿತ್ತೆ ಪುತ್ತೂರು ಮೂಜಿ ಬೇಲೆ ಎತ್ತಂಡು ಒಂಜಿ ಗಾಡಿ ರಿಪೇರ್ದ ಅವು ಆಯ್ಜಿ ಎಲ್ಲೆಗಾಂಡು ಬುಕೊಂಜಿ ಕೆಲ್ಸದಾಯ್ತ ಅಂದು ಪಂಡ ಅಂಗಡಿಗೊಂತೆ ಸಾಮಾನು ಆಡುತ್ತೆ ನಾವು ಕೊನಂತೆ ಪಿರೊಂಜಿದಾಯ್ತ ಅಂದು ಪಂಡ ಮೊನ್ನೆ ನಾನು ಆಲ್ವಾಸ್ಗೆ ಇಂಟರ್ವ್ಯೂಗೆ ಪೋದಿತ್ತೆ ಐಟ್ ಒಂಜಿಟ್ ಶಾರ್ಟ್ ಲಿಸ್ಟ್ ಆದಿತ್ತು ಫೈನಲ್ ರೌಂಡ್ಗೂ ಅಂಚ ಇನ್ನು ಇಂಟರ್ವ್ಯೂ ಇತ್ತು ಮ್ಯಾನೇಜರ್ ಡೈರೆಕ್ಟ್ ಅಂಚ ಅವು ಇಂಟರ್ವ್ಯೂ ಅಟೆಂಡ್ ಮಂತ್ ಬರ್ತೇನೆ ಈ ಜಾಬ್ ಉಂಡತೆ ಮುರಣಿದ ವಿಟ್ಲಾಡ್ ಬಂದಿತ್ತೆ ಇದು ಜಿಂಜ ಬೆಟರ್ ಉಂಡು ಈ ಜಾಬ್ ಸ್ಯಾಲ್ರಿ ಆಯ್ತು ನಿಂಗೆ ಗೊತ್ತುಚ್ಚಿ ಅಂಡ ಜಾಬ್ ಅಂತ ಎಡ್ಡೆ ಉಂಡು ಅಂಚ ಯಾನಿ ಫೈನಲ್ ರೌಂಡ್ ಇಂಟರ್ವ್ಯೂ ಕೊರ್ದು ಬರ್ತೇನೆ ನನ್ನ ದಾಯ್ತ ಹಾಪುಣೊಂದು ಎಂಕ್ಲ ಗೊತ್ತಿಜ್ಜಿ ದಾಯ್ತ ಐನ ರಿಸಲ್ಟ್ ಬರ್ಪುಣಿ ಅನ್ನಿಕ್ಕೆಲ್ಲ ಶೇರ್ ಮಾಡ್ತೇವೆ ಬಂದಾಗ ಅಂಚ ಮುಖ ದಾಯ್ತ ಅಂದು ಪಂಡ ಕೊಡೆದ ಬ್ಲಾಗ್ ಒಂಜಿ ಕಾಮೆಂಟ್ ಬರ್ತಿತ್ತಂಡೆ ದಾಯ್ತ ಅಂದು ಪಂಡ ಯೂಟ್ಯೂಬ್ ನಮ್ಮ ಫೇಸ್ ತೋಜ ಒಂದೆ ವ್ಲಾಗ್ ಮನ್ಪುಣೆ ಎಂಚ ಅಂದ್ ವ್ಲಾಗ್ ಅಂದು ಪಂಡ ನಮ್ಮ ಫೇಸ್ ತೋಜ ಹೊಡತೆ ನಮ್ಮ ಲೈಫ್ ಸ್ಟೈಲ್ ನಮ್ಮ ತೋಜವನೆ ನಮಕ್ಕೆ ನಮ್ಮ ಫೇಸ್ ತೋಜ ಹೊಡಾಪುಂಡು ವ್ಲಾಗ್ ಅಂದು ಪಂಡ ವ್ಲಾಗ್ ಅತ್ತಂದೆ ನಮ್ಮ ಯೂಟ್ಯೂಬ್ ಬೇತೆ ಟೈಪ್ದ ಕಂಟೆಂಟ್ ಮಾತ ಪಾಡೊಲಿ ಲೈಕ್ ಕುಕಿಂಗ್ ವಿಡಿಯೋ ಪಾಡೊಲಿ ಇದು ಫೇಸ್ ತೋಜ ಒಂದೇನೆ ಬೇತೆ ಬೇತೆ ಐಡಿಯನ್ ಮಾತ ಸಾರಿ ಬೇತೆ ಬೇತೆ ಡಿಶನ್ ಮಾತ ಕುಕ್ ಮಂತದ ಐನ ವಿಡಿಯೋ ಪಾಡೊಲಿ ಬುಕ್ ಅತ್ತಂದ ಗೇಮಿಂಗ್ ವಿಡಿಯೋ ಪಾಡೊಲಿ ಗೇಮ್ ದ ಪೂರ ಬುಕ್ ಟಾಪ್ 10 ಬಡ ಟಾಪ್ 10 ಸ್ಟ್ರಾಂಗೆಸ್ಟ್ ಐಟಮ್ ಟಾಪ್ 10 ಪೊಲಿಟಿಷಿಯನ್ಸ್ ಟಾಪ್ 10 ಗೇಮ್ ಅಂಚಿನ ಮಾತ ವಿಡಿಯೋ ಮಂತದ ಪಾಡೊಲಿ ಎಜುಕೇಶನ್ ದ ವಿಡಿಯೋ ಪಾಡೊಲಿ ಬೇತೆ ಜಿಂಜ ಟಾಪಿಕ್ ಪೂರ ಉಂಟು ಕಂಟೆಂಟ್ ಪೂರ ಉಂಟು ನಮ್ಮ ಫೇಸ್ ತೋಜ ಒಂದೆಲ್ಲ ವಿಡಿಯೋ ಪಾಡೊಲಿ ಯೂಟ್ಯೂಬ್ ಗ್ರೋತ್ ಆವಲಿ ಬುಕ್ ಇರು ಕಮೆಂಟೆಡ್ ದಾಯ್ತ ಕೇಂದ್ರ ಪಂಡ ಯೂಟ್ಯೂಬ್ ಅರ್ನಿಂಗ್ ದ ಬಗ್ಗೆ ಪನ್ಲೆಂದು ಯೂಟ್ಯೂಬ್ ಉಂಡತಿ ನಮ್ಮ ಸ್ಟಾರ್ಟಿಂಗ್ ಡೇ ಅರ್ನಿಂಗ್ ಆಪುಜಿ ಫಸ್ಟ್ ಕೆಲವು ರೂಲ್ಸ್ ಮಾತುಂಡು 1,000 ಸಬ್ಸ್ಕ್ರೈಬರ್ ಅವಡು 4,000 ವಾಚ್ ಟೈಮ್ ಅವಡು ಅವು ಈ ರಡ್ಡು ಕ್ರೈಟೀರಿಯಾ ಕಂಪ್ಲೀಟ್ ಆಯೋಕ ನೆಕ್ಸ್ಟ್ ನಮಕ್ ಅರ್ನಿಂಗ್ ಸ್ಟಾರ್ಟ್ ಆಪುನೆ ಅರ್ನಿಂಗ್ ಎಲ್ಲ ಆತೆ ಒಂತ ಸ್ಲೋಲಿ ಅರ್ನಿಂಗ್ ಆಪುನೆ ಈ ಫಸ್ಟ್ ರಡ್ಡು ಕ್ರೈಟೀರಿಯಾ ಉಂಡತಿ ಅವು ಕಂಪ್ಲೀಟ್ ಆಯ್ರೆ ಕಮ್ಮಿ ದಂಡಲ್ಲ ಎನ್ನ ಲೆಕ್ಕಡ್ ಒಂಜಿ 4-5 ತಿಂಗಳು ಅಂದ ಬೋರ್ಡ್ ಹಾಪುಂಡು ಬುಕ ಯೂಟ್ಯೂಬ್ ನಿಕ್ಲು ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡ್ಕೊಂಡು ಪ್ಲಾನ್ ಇತ್ತಂಡ ಫಸ್ಟ್ ನಿಕ್ಲು ದಾಲ್ ಎಕ್ಸ್ಪೆಕ್ಟೇಷನ್ ದೀಡಿಯರ ಬಲ್ಲಿ ಎಕ್ಸ್ಪೆಕ್ಟೇಷನ್ ದೀಡಂದೆ ಒಂಜಿ 100 ವಿಡಿಯೋ ಪಾಡೋಲಿಂದ ನಿಕ್ಲ ಗೆರೆ ತಿಕ್ತಾರನ ನಿಕ್ಲು ಚಾನಲ್ನ ಗ್ರೋತ್ ಆವಲಿ ಬುಕ ನಿಕ್ಲು ರಡ್ಡು ವಿಡಿಯೋ ಪಾಡ್ದು 1,000 ಸಬ್ಸ್ಕ್ರೈಬರ್ ಅವಡು ಬೇಗ ಬೇಗ ಅವಡು ಪಂಡ ನಮಕ್ ನಮ್ಮ ಮೋಟಿವೇಶನ್ ಕಮ್ಮಿ ಆನಾಗ ನಮ್ಮ ಉಂತವ ಅಂಚ ವಿಡಿಯೋ ಪಾಡೋದಿಪ್ಪಡು ಕಂಟಿನ್ಯೂಸ್ ಆದ ನಮ್ಮ ಇಂಪ್ರೂವ್ ಮಂತೊಂದಿಪ್ಪಡು ಅಪಾಗ ಮಂತೊಂದಿತ್ತನೆ ನಮ್ಮ ಚಾನಲ್ ಸ್ಲೋಲಿ ಗ್ರೋತ್ ಆಪುಂಡು ಒರೊರ ರವಕ್ಕ ಗ್ರೋತ್ ಆಪುಂಡು ಅಂಚ ಬುಕ ಇರು ದಾಯ್ತ ಕೇಂಡಾರಂದು ಪಂಡ ಯೂಟ್ಯೂಬ್ ಅರ್ನಿಂಗ್ ದ ಬಗ್ಗೆ ಪಂಡೆ ಬುಕ ಇರು ದಾಯ್ತ ಕೇಂದಾರಂದು ಪಂಡ ಯೂಟ್ಯೂಬ್ ಇರೆ ಎಂಕಿತ ಅರ್ನಿಂಗ್ ಆವೊಂದುಂಡು ಎಂಕಿತ್ತ ಎನ್ನ ಚಾನಲ್ ಆತು ಗ್ರೋತ್ ಆತಿಜಿ ವ್ಯೂಸ್ ಲ ಜಿಂಜ ಕಮ್ಮಿ ಉಂಡು ರೆಗ್ಯುಲರ್ ಅದು ಏನು ಪಾಡೊಂದುಲ್ಲೆ ಇಂಪ್ರೂವ್ ಮಂತೊಂದುಲ್ಲೆ ಎಂಕಿತ್ತೆ ಜಾಸ್ತಿ ಇಂದು ಪಂಡ ಒಂಜಿ ವಿಡಿಯೋಡ್ದು ಇರು ಒಂಜಿ ವಿಡಿಯೋಡ್ದು ಏತ್ ಅರ್ನಿಂಗ್ ಆಪುಂಡು ಅಂಚೆ ಕೇಂದರತ್ತೆ ಎಂಕಿತ್ತೆ ಒಂಜಿ ವಿಡಿಯೋಡ್ದು ಜಾಸ್ತಿ ಇಂದು ಪಂಡ $2 ಪಂಡ 200 ತೌಲೈ ಒಂಜಿ ವಿಡಿಯೋಡ್ದು 150 150 ಅಂಚ ಅರ್ನಿಂಗ್ ಅವನುಂಡು ಐಟ್ಲ ಕಮ್ಮಿ ಇಪ್ಪುಂಡು ಹೊರೋರ ಅಂಚ ವ್ಯೂಸ್ ಜಾಸ್ತಿ ಆಯ್ಲ ಕಣೆ ನಮಕ್ ಅರ್ನಿಂಗ್ಲ ಜಾಸ್ತಿ ಆಪುಂಡು ವ್ಯೂಸ್ ಜಾಸ್ತಿ ಆವಡು ನಮ್ಮ ಗ್ರೋತ್ ಆವಡು ನಮ್ಮ ವಿಡಿಯೋಸ್ ಚೂರು ಚೂರು ಎಡ್ಡೆ ಆವಡು ಜನಕ್ಲಿಗೆ ಇಷ್ಟ ಆವಡು ಅಂಚೆ ನನ್ನ ಪಾಡೊಂದುಲ್ಲೆ ಜನಕ್ಲಿಗೆ ಇಷ್ಟ ಆದರೆ ಟ್ರೈ ಮಂತೊಂದುಲ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪುಲೆ ನನ್ನ ಚಾನಲ್ಗಳ ಬುಕದೈತ ಅಂದು ಪಂಡ ಎಂಕಿನಿ ಬೋಣಿ ಆತಿಂದೆ ಇತ್ತೆ ಬೋಣಿ ಆಯ್ನೆ 150 ರೂಪಾಯಿ ಅಂಚ ನಾನು ಈ ಬ್ಲಾಗ್ ನಿಡೆಗೆ ಏನು ಮಾಡ್ತೇವೆ ಎಲ್ಲದ ಬ್ಲಾಗ್ ತಿಕ್ಕುವೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬೈ